ಟೀಮ್ ಜೇನುಗೂಡುದ ಪದುಕೆರಾಯಿನ ಶ್ರೀ ಭರತೇಶ್ ಶೆಟ್ಟಿ ಎಕ್ಕಾರ್ ಮೇರು ಪ್ರಾಸ್ತಾವಿಕ ಪಾತೆರ ಪಟ್ಟೊಂಡೇರು ಮಂದಿರಡು ಇನಿ ನಡತೊಂದು ಪುನಃ ಬಾರಿ ಪೊಲ್ಲುದ ಒಂಜಿ ಲೇಸುಡು ನಮ್ಮ ಮಾತೆಲ್ಲ ಜೊತೆ ಆದುಲ್ಲ ಮಿತ್ತರ್ ಮೇಡು ಪುನಃ ಮಾತ ಪದುಕೆರೆಗೆ ಗಣ್ಯಮಾನ್ಯರಿಗೆ ಅಂಚೆನೆ ಭಕ್ತ ಬಾಂಧವರಿಗೆ ಜೇನುಗೂಡು ಬಳಗದ ಪರವಾದ ಸೊಲ್ಮೆ ಸಂದ ಒಂದು ಈ ಬಳಗ ನಡೆದು ಬತ್ತಿನ ಸಾಧಿಯಂಚ ಉದ್ದೇಶದಾನೆ ಐತ ಆಶಯಗಳು ಹೆಚ್ಚಿನ ಪಂಪನ ನೆಲೆಟ್ ಯಾನ್ ಪಾತೆರ ಅಡಿಕಲ ತುಂಬಾ ಇದೆ ಅರುಣನ್ನೇ ಪಾತೆರ್ ನೆರೆದ ಬೊಕ್ಕ ಪಾತೆರ್ನೊಂದು ಬಂಡ ಬಾರಿ ಮಲ್ಲ ಒಂಜಿ ಸವಾಲೆ ಏಡು ಮುಟ್ಟಂದಿನ ತಪ್ಪೊಜ್ಜಿ ಇದು ಮನ್ಪೇರು ಅಂಚ ಅರುಣನ್ನೇ ಪಾತೆರೊಂದು ಒಂಜಿ ಸುತ್ತು ಮೇದು ಬನ್ನಾಗ ವಾ ವಿಚಾರಗಳೇನು ಪೂರ ಜನಗಳಿಗೆ ತಿಳಿಪವಡ ಅವೇನಾರು ಮುಟ್ಟವನ ರೀತಿ ಮನಸ್ಸದ ಉಲಾಯಿಕ ಅಂತದ ಬಿತ್ತು ಬಾಟ್ಗೆ ಅಲಂಕಾರ ಮಾಡದಾಗ ನಾನು ಆರು ಪಾತೆರ್ ನೆರೆದು ಬೊಕ್ಕ ಪಾತೆರೊಂದು ಬಣದಾಂಡ ಒರಿದಿ ನೆನಪೆಜ್ಜೋಡಾತೆ ಒಬ್ಬಾರಿ ಬಂಗದ ಬೇಲೆ ಜೇನುಗೂಡು ಬರ್ಪಿನ ಒಂಜಿ ಸಂಸ್ಥೆ ದೂರ ತಿನ್ನಕಲು ಇನ್ನೇನಿನ ಆನ್ಲೈನ್ ಸ್ಪರ್ಧೆ ಆಯ್ತಂದ ಅವೇ ಮಾಧ್ಯಮ ಆನ್ಲೈನ್ ಒಟ್ಟಾದಿನಕಲ್ನ ಸಂಸ್ಥೆ ಇನಿ ಎಂಕಲ ಎಡ್ಡೆ ಮಲ್ಪೋಡು ಎನ್ನ ಸಮಾಜೋಗದ ಆದಾಂಡಲ ಕೊರುಡು ಎನ್ನ ಸಂಸ್ಕೃತಿಯನ್ನು ಒರಿಪೋಡು ಮಲ್ಪಿನ ಆಶೆ ಎತ್ತಿನ ದಾಂಡ ಏನಾದ್ರು ಒರಿಯಡ್ದು ಸಾಧ್ಯ ಇಜ್ಜಿ ಒರಿಯಡ್ದು ಸಾಧ್ಯ ಇಜ್ಜಿಂದಾಂಡ ಯಾನ ಮನಿ ಬಂದ ಉರಿಯಡ ಒಡೆಗೆ ಆಸೆ ಅದೇ ಒರಿದು ಹೋಗ್ಕೊಂಡು 22 ಸಾಧ್ಯ ಉಂಡ 32 ಸಾಧ್ಯ ಉಂಡ ತಕ್ಕ ಮಟ್ಟಡು ಆ ಪೊರ್ತುಡು ಒರಿಯಾಗಿ ಸೇರೊಂದು ಈ ತಿಗ ಎಂಚ ಗೂಡುಡು ರಾಶಿ ಕೆಲೆಂಜುಲು ಒಟ್ಟುಗಾಪನ ಅವೇ ವಿಧಾನಡು ಇಂಕುಲು ಒಟ್ಟುಗಾಯ ನಡೆದ ಬೊಕ್ಕ ದಾದ ಮಲ್ಪುನು ಯೋಚನೆ ಒರಿಯೊರಿಯನ ಒಂಜಿ ಯೋಚನೆ ಆ ಯೋಜನೆ ಕಾರ್ಯರೂಪಕ್ಕೆ ಮಲ್ಪುನ ಅಲ್ಪ ಐಕ ಬೋಡ ಎನ್ನುಚಿನ ಆಲೋಚನೆ ನಡೆದ ಬೊಕ್ಕ ಯೋಜನೆ ಈ ಮುಖೇನವಾದ ನಡತೊಂದು ಬಂದಾಗ ಎಲ್ಲಿಯ ಕೆಲಸಲೇನು ಮಲ್ತೊಂದು ಬರ್ತಾರೆ ಇತ್ತ ಆಂಗ್ಲ ಭಾಷೆಡ್ ನಮ್ಮ ಭಾರತ ನಾಡದು ಬೋತಿನ ಬ್ರಿಟಿಷರ್ ಆಕಲ್ನ ಭಾಷೆಲ್ಲ ನಂಗೆ ಕೊಡ್ತು ಬೋತೇವೆ ಪ್ರಾಪಂಚಿಕವಾದ ವ್ಯವಹಾರಕ್ಕೂ ಕೂಡ ಏನ ಭಾಷೆ ಸಿಲ್ಲಿ ಥಿಂಗ್ಸ್ ಮೇಕ್ ಬಿಗ್ ಡಿಫರೆನ್ಸ್ ಎಲ್ಲೆಲ್ಲ ವಿಷಯ ಹೇಳಿದ್ರೆ ಮಲ್ಲ ಬದಲಾವಣೆ ಕ್ರಾಂತಿ ಆಪುನು ಒಂದು ಪಂಪಿನ ಲೆಕ್ಕ ತೊಂಜಿ ಕರಿನ ಸರ್ತಿಡ್ ಎಲ್ಲೇ ಜೋಕುಲೆಗ್ ಕತೆ ಪಂಪಿನ ಒಂಜಿ ಸ್ಪರ್ಧೆನ ಒಂದೇ ಆನ್ಲೈನ್ ಮಾಧ್ಯಮ ಈ ಬಳಗದ ತೀರ್ದು ಮಾಡ್ತದೆ ಆ ಪೊರ್ತುಡು ಮಸ್ತ್ ಜೋಕುಲು ಐಟ್ ಭಾಗವಹಿಸಿರು ಒಡೆಮುಟಕ್ಕೆ ಎಣ್ಣಂದ ನಮ್ಮ ಕರಾವಳಿ ನೋಡುದು ಘಟ್ಟ ನಗರ ಪ್ರದೇಶ ಬೆಂಗಳೂರು ಹಾಸನ ಈ ವಿಭಾಗದಲ್ಲ ಜೋಕುಲು ಐಕ್ ಅಲ್ಪಡೆಯರು ಎಂಕ್ಲೆಗೆ ಬಾರಿ ವಿಚಿತ್ರ ಈತೊಂಜಿ ಉಮೇದು ಉತ್ಸಾಹ ಹೊಡು ಜೋಕುಲು ಬತ್ತೇರ ತಾವಡು ಐತ ಬಗ್ಗೆ ಕುಲೊಂದೊಂಜಿ ಒಂತೆ ಬರ್ತ ಆಲೋಚನೆ ಮಲ್ಪುನಾಗ ಒಂಜಿ ಎಲ್ಲೇ ಬಾಲೆಡ ಕತೆ ಬನ್ಪವಡು ಅಂಡ ಆ ಬಾಲ್ಯದ ಪಿರೋಡ್ ಐತ ಅಪ್ಪೆ ಅಮ್ಮೆ ಐಕ್ ಬೋಡ ಐನ ಸಲಹೆ ಸೂಚನೆ ಕೊರ್ಪುನಂಚಿನ ಬೇತೆ ಬಂಧು ಬಾಂಧವೇರು ಆ ಬಾಲೆಗೆ ಅವೇನ ಅಭ್ಯಾಸ ಮಲ್ಪವನು ಅಕೇರಿಗ ಅನಗ ಆ ಬಾಲೆ ಒಂಜಿ ಮಾಧ್ಯಮದ ಎದುರುಡು ಉಂದುದು ಧೈರ್ಯಡು ಕತೆ ಬನ್ಪಿನ ಅಡೆ ಮಟ್ಟದ ಒಂಜಿ ಪ್ರದರ್ಶನ ಕೊರ್ಪಿನ ಅಡೆಗೆ ತಯಾರಾನಾಗ ಆ ಬಾಲ್ಯದ ಉಲ್ಲಾಯಿಟ್ಟಿನ ಶಕ್ತಿ ಆ ಎಂಕಲ ಒಂಜಿ ಮಾಧ್ಯಮದ ಎದುರುಡು ಉಂದು ಪಾತೆರ ನಂಚಿನ ಒಂಜಿ ಪ್ರತಿಭೆ ಏನಡ ಉಂಡು ಆ ಅಂತರಂಗೋಡುತ್ತಿನ ಆ ಶಕ್ತಿನ ಆ ಬಾಲೆಗೆ ತೆರಿಪಾವು ನಂಚಿನ ಐಟಿ ಇನಾಮಿ ಏರಿಗೆ ಎಂದಿರು ಬೊಕ್ಕೊರಿಯಾಗ ದಾದ ದಿಕ್ಕಣದ ಪಂಪಿನ ಹೆಚ್ಚಿಗೆ ಆ ಬಾಲ್ಯದ ಶಕ್ತಿನ ಆ ಬಾಲೆಗೆ ಪರಿಚಯ ಮಲ್ಪು ನಂಚಿನ ಒಂಜಿ ಕೆಲಸ ಆಂಡ್ ಇಂಕ್ಲೆ ಬಾರಿ ಸಂತೃಪ್ತಿ ಆಂಡ್ ನಿರೀಕ್ಷೆ ಇತ್ತಿನ ಒಂಜಿ 5 ಜೋಕುಲು ಕತೆ ಬಂದ್ವೇರು ಹೆಚ್ಚ ಮನಂಡ ಒಂಜಿ 100ಕ್ಕೆ ಮುಟ್ಟುವಾದ ಮಾಡದು ಎಂಕಲ್ನ ನಿರೀಕ್ಷೆಯನ್ನು ಮೀರ್ದ ಅವೇನು ತೀರ್ಮಾನ ಕೊರ್ಪು ನಂಚಿನ ತೀರ್ಪುಗಾರಿಯರಿತ್ತೀರ ಆ ಜೋಕುಲು ಪೊಲ್ಲುದ ಒಂಜಿ ಜೋಕುಲ್ನ ಮುದ್ದು ತೊದಲು ಭಾಷೆ ಬಂದಿನ ಕತೆಗಳೇನು ಏನಾಗ ಏರೆಗೆ ಇನಾಮ ಕೊರ್ಪಿನ ನಿರ್ಣಯ ಮಲ್ಪರ ಆ ಒಂದಿನ ಸ್ಥಿತಿ ಆಂಡ್ ಈ ಕುಡೊಂಜಿ ನಮ್ಮ ಬಳಗದ ಜೇನು ಒಂದು ಇಂಚಿಪ ನಮ್ಮ ಮಸ್ತಕ್ಕೆ ಏನೊಂದಿಲ್ಲ ನಮ್ಮ ಇಡೀ ಈ ಸೃಷ್ಟಿ ಎಂಜಿನ ಉಂಡ ಆ ಸೃಷ್ಟಿಗೆ ಆ ಸಂಚಲನ ಎಂಜಿನ ಉಂಡ ಈಗ ಮೂಲ ಒಂಜಿ ಶಕ್ತಿ ಪ್ರಕೃತಿ ದತ್ತವಾದ ಬೈದಿನಂಚಿನ ಒಂಜಿ ಶಕ್ತಿ ಜೇನು ಇನಿ ನಮ್ಮ ತಿಂಪಿನಂಚಿನ ಒವೇ ಒಂಜಿ ಆಹಾರ ಆದುಪ್ಪು ಫಲವಸ್ತು ಆದುಪ್ಪು ಅತಂದ ಪ್ರಕೃತಿ ಉಪ್ಪುನ ಪೂರ ಈ ಸಸ್ಯ ಸಂಕುಲ ಎಂಜಿನ ಉಂಡ ಅವು ಪ್ರವರ್ಧನೆ ಆವಡುಂದ ಅಂಡ ಈ ಜೇನು ದುಂಬಿ ಭ್ರಮರ ಎಂಜಿನವುಲ್ಲ ಆ ಪ್ರಭೇದದ ಐಕುಲ ಒಂಜಿ ಪುಷ್ಪರ್ದು ಒಂಜಿ ಪೂರ್ದು ಒಂಜಿ ಪೂ ಪ್ರಾಣಗ ಆ ಪರಾಗನ ಐಕುಲ ಸ್ಪರ್ಶ ಮಲ್ತೊಂದು ಮಕರಂದನು ಹೀರ್ದು ಕೊನನಾಗ ಅಲ್ಪ ಪೂಪೋದು ಫಲ ಆಪುನಂಚಿನ ಪರಾಗರೇಣು ಸ್ಪರ್ಶ ಆಪಿನಿ ಇಡೀ ಪ್ರಕೃತಿ ಎಂಜಿನ ಫಲೋತ್ಪತ್ತಿ ಆಪುಂಡ ಅವಕ್ಕೆ ಪೂರೈಕಲ ಮೂಲ ಪ್ರಚೋದಕನೇ ಈ ಜೇನು ಅಂಚಿನ ಮಲ್ಲ ಸಂಕಲ್ಪ ಆಶಯ ಅನ್ನೋದು ಈ ಒಂದು ಬಳಗದ ಪುದರೆಲ್ಲ ಅವೇ ರೀತಿ ಹಿಡಿದಿತ್ತದು ಅಂಚಿನ ಈ ಕೆಲಸ ಮಲ್ಪನಲ್ಪ ಇನಿ
ಈ ವೇದಿಕೆಡ್ ಈತ ಜನಕಲ್ನ ಎದುರುಡು ಜೋಕುಲ್ನ ಭಜನೆದ ಪಂಥದ ಇಂಜಿನ ಅರುಣನ್ಯವೇನು ಬಾರಿ ಉಡ್ಪದ ಬಂಡೇರು ನನ್ನವರವೇನು ಪಂಡೆಂದ ಅಂಡ ಚರ್ವಿತ ಚರ್ವಣ ಹಾಕೊಂಡು ಅಂಡ ಒಂದು ಎಲ್ಲಿಯ ವಿಷಯ ಮಲ್ಪೆ ಭಜನೆಯ ಪಂಥ ಅಂದ್ ಮಲ್ಪನ ವಿಧಾನೋಡು ಖಂಡಿತವಾದ ಮಲ್ಪನ ಉದ್ದೇಶ ಇತ್ತಜಿ ಜೋಕುಲು ಭಜನೆ ಮನೋಡು ಆ ಜೋಕುಲ್ನ ಮನಸ್ಸುಡ ಭಜನೆ ಮಲ್ಪನ ಅಂಚಿನ ಒಂಜ ಪ್ರಚೋದನೆಯನ್ನು ಪುಟ್ಟ ಹೊಡೋದು ಮಲ್ಪಿನ ಮೂಲ ಉದ್ದೇಶ ಇತ್ತೀನಿ ಹೊರತಾದ ಅವೇನು ಪಂಥದ ವಿಧಾನ ದೇವೇರ್ನ ಭಕ್ತಿನ ಏಪಲ ಪಂಥದ ತೂಕೋಡು ತುಲನೆ ಮಲ್ಪರೆ ಎರಡಲ ಸಾಧ್ಯ ಇಜ್ಜಿ ಅಲ್ಪ ಪ್ರಧಾನವಾದ ಭಾವನೆನೇ ಹೊರತು ಪ್ರಸ್ತುತಿ ಅತ್ತು ಕೇನರ ಇಂಪಾವುದು ಆ ದೇವರ ಅರ್ಚನೆ ಆರಾಧನೆ ಕೀರ್ತನೆ ದಾಸ್ಯ ಶ್ರವಣ ನವವಿಧ ಭಕ್ತಿದ ಬೇದ ಬೇದ ವಿಧಾನ ಆತ್ಮನಿವೇದನೆ ಭಕ್ತಿನ ಮಲ್ಪನ ಅಲ್ಪ ಬೇದ ಏತೋ ಸಾಧಿಲುಂಡು ಆಂಡ ಎಲ್ಲೇ ಬಾಲ್ಯದ ಒಂಜಿ ಮನಸ್ಸುಡು ಸಂಸ್ಕಾರಗೂ ಬೋಡಾಯಿನಂಚಿನ ಭಜನೆ ಭಕ್ತಿ ದೇವೇರು ನಮ್ಮ ಸಂಸ್ಕೃತಿ ಎಂಜಿನ ಅಂದ್ರೆ ನಮ್ಮ ಎಲ್ಲಿಡೆ ಅವೇನು ತೋಜಾದ ಕುರಿ ಅಂದಾಂಡ ಆ ಬಾಲೆ ದುಂಬುಗು ಬನ್ನಾಗ ಹಿಡಿದು ಉಂಜಜ್ಜ ಎದುರು ಬತ್ತದು ಆ ಸಾಧಿಡು ನಡಕೊಂಡು ಹೋಪನಂಚಿನ ಆ ಸಾಧಿನ ಬತ್ತುಡು ನನ್ನ ಈ ಸಂಗೀತ ಅಂತ ಮಲ್ಪನೆಗೆ ವಿಶೇಷವಾದ ಒಂಜಿ ಉಲ್ಲೇಖ ಮಲ್ಪೆ ಯಕ್ಷಗಾನ ಕ್ಷೇತ್ರ ಅವೇತೋ ಕಲಾವಿದರು ಬೋಡಾಯಿನಾತು ಬೆಂತಿನಕಲು ಒಳ್ಳೆಯರು ಎಡೆಡ್ಡೆ ಪುದರನ್ನು ಮಲ್ದೇರು ಇನಿ ಆರಾಧ್ಯ ಕಲೆಯಾದ ಯಕ್ಷಗಾನ ಪ್ರದರ್ಶನ ಒಂದುಂಡು ನಮ್ಮ ಪುರಾಣನು ಜನಮಾನಸಗೂ ಪಟ್ಟು ನಂಚಿನ ಕೆಲಸಲ್ಲ ಮಂತೊಂದುಂಡು ಅಡ್ಯಾರ್ ಗಾರ್ಡನ್ ಒಂಜಿ ಕಾರ್ಯಕ್ರಮ ಲಂಡನ್ ಒಂಜಿ ಡಾಕ್ಟರ್ ಬರ್ತೇನೆ ಅಲ್ಟ್ರಾಸೌಂಡ್ ಥೆರಪಿ ಸರ್ಜನ್ ಆರು ಇನಿ ನಮ್ಮ ಇಂಚ ಇಂದು ಕುಡ್ಲಾ ಪಾಯರಂಡು ಉಳ್ಳಾಲ ಪಾಯರಂಡು ಬೆದ್ರಾಗ ಪಾಯರಂಡು ಒಂದು ಇಂಚ ಪನ್ಪನ ಆ ವಿಧಾನೋಡಾರು ಇತ್ತೆ ಆಸ್ಟ್ರೇಲಿಯಾದ ಒಂಜಿ ಕೇಸಿನ ಅಟೆಂಡ್ ಮಾಡ್ತಾಡ ನೆಕ್ಸ್ಟ್ ಸ್ವಿಟ್ಜರ್ಲ್ಯಾಂಡ್ ಜರ್ಮನ್ ಫ್ರಾನ್ಸ್ ಜಪಾನ್ ಇಂಚಿನ VVIP ಪೇಷಂಟ್ ನಕ್ಲಿನ ಟ್ರೀಟ್ ಮಲ್ಪನ ಅಂಚಿನ ಒಂಜಿ ಡಾಕ್ಟರ್ ಒಂಜಿ ದಿನ ಆರು ಲಂಡನ್ ಡಾರ್ ನಮ್ಮ ಫ್ಯಾಮಿಲಿ ದೊಟ್ಟಿಗೆ ಒಪ್ಪನ ಮಗಲ್ ಒಂದೊಂಜಿ ಸಾಂಗ್ ಕೇಳಲಿಕ್ಕೆ ಪಪ್ಪ ಅನ್ಪನ್ನಾಗ ಅವು ಪಟ್ಲ ಭಾಗವತಿರ್ ಮನ್ಪನ ಭಾಗವತಿಗೆ ಸಾಹಿತ್ಯ ಎಂಜಿನ ಉಂಡ ಅವೇನು ಅನುಭವ ಅಂತೊಂದೇ ಮನ್ಪಿಂದ ಪಂಡ ಇಂದ ಸಾಹಿತ್ಯ ಅದು ಸರಳವಾದ ವಿದ್ಯಾವಂತೆ ಮಲ್ಲ ಒಂಜಿ ತಿಳಿದಿನ ಆಯ್ಬೋಡು ಒಂದು ಜೇರೆಗಳ ಅರ್ಥ ಆಪನಂಚಿನೇ ಒಂಜಿ ಸುಲಭ ಮಾಧ್ಯಮ ಇತ್ತಿನೆಟ್ಟ ಆದ್ರೆ ದೇವರೇನೇ ನಮ್ಮ ಮನಸ್ಸಿಡು ನಮ್ಮ ಪ್ರತಿಷ್ಠಾಪನೆ ಮಲ್ತೊಂದು ನಮ್ಮ ಮನಸ್ಸಿನೇ ಗರ್ಭಗುಡಿ ಮಲ್ತೊಂದು ನಮ್ಮ ಅವೇನು ಪಂಪಿನಂಚಿನ ಪುರ್ತುಡು ಐತ ಪರಿಣಾಮನಂತ ನೇರ ಒಲ್ತುರ್ದುಲ ಒಂಜಿ ಪಂಪಿನತ್ತು ನಮ್ಮ ಉಲಯಗೆ ದಿಕ್ಕು ನೆಟ್ಟಾದ್ರ ಏಪ ಮನಸ್ಸು ಸಮಾಧಾನ ಆಡ ಮನಸ್ಸು ಶಾಂತವಾದ ಊರಿಡ ನಮ್ಮ ಮಲ್ಪುನಂಚಿನ ಕೆಲಸ ನಮ್ಮ ಪಾತೆರ ನಂಕು ಬರ್ತಿಕ್ಕುನಂಚಿನ ಉಲ್ಲಾಸ ಒಂದೇ ಪೂರೆಕ್ಲ ಪರಿಣಾಮವಾದ ನಮ್ಮನ್ನು ತುಂಬುಲೆ ತಂದು ಹೋಗ್ಬಿಡೋದು ಮಲ್ಪಿನ ಒಂಜಿ ಆಲೋಚನೆಯಲ್ಲಿ ಚಿಂತನೆಯಲ್ಲಿ ಒಂದು ಈ ಕೆಲಸವನ್ನು ಸುರುಕಾದ ನಮ್ಮ ಜೋಕುಲ್ನೊಟ್ಟಿಗೆ ಪ್ರಾರಂಭ ಮಲ್ಪುಗ ಮಲ್ಪಿನ ಚಿಂತನೆ ಜೇನುಗೂಡು ಬಳಗಡ್ದು ಭಜನೆ ಮಲ್ಪುಗ ಈ ಕಾರ್ಯಕ್ರಮನ ಆಯೋಜನೆ ಮಲ್ಪನಲ್ಪ ಒಂಜಿ ಚಿಂತನೆ ಕೊಂಡ ಇನಿ ಜೇನುಗೂಡು ಬಳಗದ ಬಗ್ಗೆ ಮಲ್ಪಿನಿಂದಾಂಡ ಸಾಹಿತಿ ನಕಲೊಲ್ಲೇರು ನಿರೂಪಕಿಯರ್ ನಕಲೊಲ್ಲೇರು ಎಡೆಡ್ಡೆ ಸಂಗೀತಗಾರರ್ ನಕಲೊಲ್ಲೇರು ಅವೇತೋ ಸಾಮಾಜಿಕ ಮಾಧ್ಯಮಲೇಡು ಕಾರ್ಯಕ್ರಮಲೇನು ಕೊರ್ಪು ನಕಲೊಲ್ಲೇರು ಉದ್ಯೋಗ ವಿಭೋಗಡ್ಲ ಎಡೆಡ್ಡೆ ಸ್ಥಾನ ತಂದು ಕೆಲಸ ಮಲ್ತಂದು ಉಪ್ಪನಕಲೊಲ್ಲೇರು ಸ್ವಂತ ಉದ್ಯೋಗ ಇಲ್ಲ ಒಲ್ಲೇರು ಇಂಚಿತ್ತಿನ ವೈವಿಧ್ಯಮಯವಾಯಿನಂಚಿನ ಜೀವನ ನಡಪ ಒಂದು ಉಪ್ಪನಕಲು ಒಟ್ಟುಗ ಒಂದು ಒಂಜೇ ಗೂಡುಡು ಆ ಚೀಪೆ ದತ್ತಿಗ ಇಂಚ ಲೋಕಗೂ ಉಪಯೋಗಗುಂಡ ಅವೇ ರೀತಿ ಕಿಂಚಿತ್ ಮಾತೆಲ್ಲ ಮಲ್ಪೇರ ಸಾಧ್ಯ ಇಜ್ಜಿ ಯಥಾ ಸಾಧ್ಯ ಸಮಾಜಕ್ಕೆ ಎಡ್ಡೆ ಕೆಲಸಲೇನು ಮಲ್ಪೊಡೊಂದು ಮನ್ಪುನ ಒಂಜಿ ಸದಾಶಯ ಅನ್ನೋದು ಒಂಜಿ ಕೆಲಸಲೇನು ದಿವೊಂದು ಬರ್ಪಿನಲ್ಪ ಒಂದು ಅಂಬೆಗಾಲು ಒಂದು ಪನ್ಪ ಅಂಬಾಮಹೇಶ್ವರಿನ ಜಾಗಿಡು ಪಂದ್ರೆ ಎಡ್ಡೆ ಸ್ಥಳಲ ಸಾನ್ನಿಧ್ಯಲ ಉಂಡು ನನ್ನ ದುಂಬುಗು ಗಟ್ಟಿದ ಅಜ್ಜ ಊರ್ದು ನಡದೊಂದು ಪೂಪನಂಚಿನ ಶಕ್ತಿನ ಆ ಅಪ್ಪೆ ಒದಗಿಸಾವಡ್ ಕರುಣಿಸಾವಡ್ ನಿಕಲ ಮಾತೆರ್ನಲ ಆಶೀರ್ವಾದ ಈ ಬಳಗದ ಮಿತ್ತುಪ್ಪಡ್ ಅಂಚೆನೆ ನಮ್ಮ ಮಾತೆರ್ಲ ಸಂಸ್ಕಾರವಂತರಾದ ಬದುಕುನ ಅನಿವಾರ್ಯತೆ ಇಂಥ ದಿನಕಾನಾಗ ನಂಗೆ ಆಲೋಚನೆ ಮಲ್ಪೊಡಾಪಿನ ಪರಿಸ್ಥಿತಿಗೆ ಬೈದದು ನಮ್ಮ ಧರ್ಮ ಎಂಜಿನ ಉಂಡ ನಮ್ಮ ಆಚರಣೆಗಳು ಎಂಜಿನ ಉಂಡ ಅವೇನು ನಮ್ಮ ಮದತದು ಇನಿ ಪಾಶ್ಚಾತ್ಯ ಸಂಸ್ಕೃತಿದ ಬಗ್ಗೆ ನಮ್ಮ ಆಯ್ನಾತ್ ಅಂಚಿಗೆ ಒಯ್ತೊಂದು ನಮ್ಮ ಸೆಳೆತ ಎಂಜಿನ ಉಂಡ ನಮ್ಮೇನು ಮದಪ್ಪನ ಲೆಕ್ಕ ಮಲ್ದಳು ಹಿತ್ತಲ ಗಿಡ ಮದ್ದಲ್ಲ ಅವನ್ನ ಲೆಕ್ಕ ಇನಿಕಾನಾಗ ನಮ್ಮ ಧರ್ಮದ ಪ್ರಕಾರ ಬೊಕ್ಕೋರಿಯನ ಮನಸ್ಸಿಗೆ ಬೇನೆ ಮಲ್ಪೆರೆ ಬಲ್ಲಿ ನಂಗೆ ಪಾಪ ಬರ್ಕೊಂಡು ಬೊಕ್ಕೋರಿಯನ್ನೇ ನಮ್ಮ ಒಯ್ತು ತಿನಿಯರ ಬಲ್ಲಿ ನಂಗೆ ದೋಷ ಬರ್ಕೊಂಡು ನಮ್ಮ ಹಿರಿಯರು ಬಂದಿರ್ತೀವಿ ದೇವರಿಗೆ ಸರಿಯಾದ ನಡಪಡು ಮಗ ವಿದ್ಯೆ ಕಲ್ಪಂದಿನ ಹೆಬ್ಬೆಟ್ಟು ಬಾಡು ನಪ್ಪೆಲ್ಲ ಬಂದಿರ್ತೀನಿ ಆ ಶಿಕ್ಷಣೋಡು ಎಂಜಿನ ಮೌಲ್ಯ ಇತ್ತಲ್ಲ ಅವು ಇನಿಕಾನಾಗ ಬದಲಾದು ಹೋತುಡು ಇನಿ ಕಲ್ಪುನು ದಯಗಂದಿಗೆ ಎನ್ನ ಮಗೆ ಮಲ್ಲ ಜನ ಅವಡು ದಿಂಜ ಕಾಸು ಬೆನ್ಬಿನಾಯ ಅವಡು ಬಡದು ಕಾಸಡ್ದೆ ಜೀವನ ಪುಜಿ ಜೀವನಗೂ ಕಾಸು ಬೋಡ ಅಂದ್ ಇನಿಕಾನಾಗ ನಮ್ಮ ಅಂಚಿನ ಒಂಜಿ ಹಳ್ಳಿ ಗ್ರಾಮಾಂತರ ಪ್ರದೇಶಡು
ಅನಾಥಾಶ್ರಮ ಪನ್ಪಿನ ಒಂಜಿ ಕಾನ್ಸೆಪ್ಟೇ ಇಜ್ಜಾಂಡ ಅಂಚಿನ ಒಂಜಿ ಕಲ್ಪನೆನೇ ಇಜ್ಜಾಂಡ. ನಮ್ಮ ಇಲ್ಲಿ ಕಿನ್ಯಪ್ಪನಾಗ ವೃದ್ಧಾಶ್ರಮ ಅನಾಥಾಶ್ರಮ ಪಂಡ ದಾದಂದೇ ಗೊತ್ತಿತ್ತಜಿ. ಇನಿಕಾನಗ ಬದಲಾವಣೆದ ಜಗತ್ತಡು ನಮ್ಮ ತುಯ್ಯಂದ ಅಂಡ ಅಲ್ಪ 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 ಅನಾಥಾಶ್ರಮಲು ಆವೊಂದುಲ್ಲ, ಆಸ್ಪತ್ರೆಯಲ್ಲ, ಶಾಲೆ ಕಾಲೇಜುಲು ಹೋಟೆಲ್ ಜಾಸ್ತಿ ಆಸ್ಪತ್ರೆಲು ಆವೊಂದುಲ್ಲ, ಜೈಲು ಏತು ಮಲ್ಲ ಆವೊಂದುಲ್ಲ ಕೆಂಡ ಇಡೀ ಒಂಜಿ 10 ಎಕರೆ 15 ಎಕರೆ 20 ಎಕರೆ ಮಲ್ಲ ವಿಸ್ತರಣೆಗೆ ಜೈಲು ಮಲ್ಲ ಆವೊಂದುಲ್ಲ. ಅಂಚನ ನಮ್ಮ ಸಮಾಜಡು ನಮ್ಮ ನಡುಟು ಎಂಚಿನ ಬದಲಾವಣೆ ಆವೊಂದುಂಡು, ಅಪರಾಧಲು ಹೆಚ್ಚಾವೊಂದುಂಡು. ಹಿರಿಯರು ಎಂಜಿನ ನನಗೆ ಕಲ್ಪ ಹೊಂದಿದ್ದೀರ ಅಕಲ್ನ ಜೀವನದ ಅನುಭವ ಇಂಚ ಮಲ್ತನಂದ ಅಂಡ ಇಂಚ ಆಪುರು ಒಂದು ಎಡ್ಡೆ ಎತ್ತು ಅಕ್ಕಳು ಸುದೀರ್ಘವಾಗಿ ಅಕಲ್ನ ಎಲ್ಪ ವರ್ಷದ ಬದುಕುಡು ಅಕ್ಕಳು ಅನುಭವಿಸುವ ಒಂದು ಅನುಗ್ರಹ ಎಂಗ್ಲೆ ಮಾತೆರೆಗಳು ಒಪ್ಪಡು. ನಮ್ಮ ಮಾತೆಲ್ಲ ಕೊಲ್ಲುದ ಜೀವನ ಸಂಸ್ಕಾರದ ಸಾಲಿಡ ಕರಿಪುಗಾನ್ ಅನ್ಕೊಂಡ ಸದಾಶಯನು ಈ ಚಾವಡಿಡ ಪಟ್ಟೊಂದು ಇಕ್ಲೆ ಮಾತೆರೆಗಳ ವಂದನೆ ಮತ್ತೊಂದು ಜೇನುಗೂಡು ಬಳಗದ ಒತ್ತಿರ್ದ ಮಾತೆರೆಗಳ ಎಡ್ಡೆ ಅವಡಲು ಅನ್ಕೊಂಡ ಎಡ್ಡೆ ಪುಲಿಯನ್ನು ಬಯಕೊಂಡು ಎನ್ನ ಪಾತ್ರೆಗೂ ಪೂರ್ಣ ವಿರಾಮ. 10 ಸೇರಿನಲ್ಪ ಮುತ್ತುಂಡುಗೆ 10 ಜನ ಸೇರಿನಲ್ಪ ಗೆಲ್ಮೆ ಉಂಡುಗೆ ಪಂಪಿನ ಪಾತೆರದಂಜ ಟೀಮ್ ಜೇನುಗೂಡು ನಡೆದು ಬತ್ತಿನ ಸಾಧಿನ ಪೊರ್ದುಡೆ ಪಟ್ಟೋನ್ಯ ಶ್ರೀ ಭರತೇಶ್ ಶೆಟ್ಟಿ ಅಕ್ಕ ಮನೆಗಳ ಸೊಲ್ಮೆನೆ ಸಂದೈತ ಮತ್ತೊಂದು ಕಾರ್ಯಕ್ರಮ